ಚರ್ಮುರಿ ತಿನ್ಕ ಒಂದು ಬತ್ತ ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್. Hi love birds family, guys, good morning. ಮಾತೆರೆಗ್ಲ ಮಾತೆರೆಗ್ಲ happy Deepavali ಪನೊಂದು ಏನಿತ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ತದೆ ನಮ್ಮ. ಇನಿ ನರಕ ಚತುರ್ದಶಿ. ಇನಿ ನಮ್ಮ ಮಾತಾ ಎಣ್ಣೆ ಪೂಜಿದು ಮೀದು ದೇವರಿಗೆ ಕೈ ಮುಗ್ಗಿನ ಒಂಜಿ ದಿನ ಇನಿ. ಸೊ ಎಣ್ಣೆ ಪೂಜಿನ ವರ್ಷ ಒಂಜೇ ದಿನ, ಈ ನರಕ ಚತುರ್ದಶಿದಲ್ಲಿ ಮಾತ್ರ ಅತೆ. ತೂಕ ಇನಿತ ನರಕ ಚತುರ್ದಶಿದ ವಿಡಿಯೋ ಕಂಟಿನ್ಯೂ ಆವಂ ಪೋಪುಂಡು, ತೂಲೆ. ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲಾ. ಸನ್ವಿ ಫನ್ನಿ, ಹ್ಯಾಪಿ ದೀಪಾವಳಿ. ಗೈಸುಲೆಗಲ್ಲ ಸಾನ್ ಬಾಬಾ ನರಕ ಚತುರ್ದಶಿಗೆ ಆಶಾಂತಿಗೆ ಹೆಲ್ಪ್ ಮಲ್ತೊಂದಿಲ್ಲಿ ಅದೇ. ಸಣ್ಣ ಹೆಲ್ಪ್ ಮಲ್ಪನೆ ಆಂಟಿಗಿರು ಅಂದೆ. ಹೆಲ್ಪ್ ಮಲ್ಪಿ. ಕುಂಟು ಕುಂಟು ಕೊರ್ಪಿನಿ ಅದು ಮನ್ಮುನೀರು ಕುಂಟು ಕೊರ್ಪಿನಿ ಒಂದೇ. ಬಾಬಾ ಕೊರ್ಲೆ ಕೊರ್ಲೆ, ಆಂಟಿ ಕೊರ್ಲೆ. ಕಲ್ಲು ಬತ್ತೊಂದೆ ಅಲ್ಲಿ, ಕಲ್ಲು ಬತ್ತೊಂದಿರೆ. ಕುಂಟು ಕೊರ್ಪಿ ಕಲ್ಲಂದ್ ಬುಡ್ರೆ ವಾನಸ್ ಇಜ್ಜಲೆ ಯಾವ ಆಂಡ ಆತ ಯಾತನ ಹೆಲ್ಪ್. ಶೇ ಆತಿ. 1, 2, 3, 4. 1, 2, 3, 4. ಎಸ್ ಗೈಸ್, ಇನಿ ನಾಯಿಲೆಗ್ ದಾದಾತ ನನ್ಗೆ ಗೊತ್ತುಜಿ. ಯಾನ್ ವಿಡಿಯೋ ಸ್ಟಾರ್ಟ್ ಮಂತಿನ ಹೇಳ್ದಿಂಚಿ ಇತ್ತೆ ಉಂಟಲ್ಲ, ಕೊರತೊಂದೇ ಉಂಡು. ಸೊ ಎಂತ ವಿಡಿಯೋಡು ನಾಯ್ದ ಒಂಜಿ ಕೊರಪುನ ಸೌಂಡ್ ಕೇಂಡ ಡಿಸ್ಟರ್ಬ್ ಆದಿತ್ತು, ಸಾರಿ. ಒಂದೇನು ಇಗ್ನೋರ್ ಮನ್ಪರೆ ಆಪುಜಿ ಎಂಕ್, ದೇಪಂಡ ಪಿದಾಯ್ಡ್ ವಿಡಿಯೋ ಮನ್ಪುಡ ಆಪುಂಡು. ಲೈರ್ ಮಸ್ತ್ ಕತ್ತಲೆ ಬರ್ಪುಂಡು. ಪೂರ ಕಡೆತ ನಾಯಿಲ ಕೊರತೊಂದು, ಒಂಜಿಲ್ಲದ ನಾಯಿ ಕೊರತಂದ, ಮಾತಿಲ್ಲದ ನಾಯಿಲ ಕೊರತೊಂದುಂಡು ಇತ್ತೆ. ತುಲಿ ತುಲಿ, ಸೌಂಡ್ ತುಲಿ. ಏರ್ ದೂರ ಪೋಯಿನಿ ಸಾನ್ವಿ? ದೂರ ಸಾನ್ವಿನಿ ಫುಲ್ ಆಶಾಂಟಿನ ಬೆರಿಯೇ ಉಲ್ಲೇರ್. ತುಲಿ ಸಾನ್ವಿ, ದಾದೆಂದು juice? ಓ juice? Mango, mango juice. ಓ juice? Mango juice. Mango juice. ಇರಗೆ ಇಷ್ಟನೇ ಮ್ಯಾಂಗೋ ಜ್ಯೂಸ್ ಅಂದೆ. ಇಂಗನ ಸಾನ್ವಿ ತುಲಿ ಕಡೆಪಿನ್ ಇತ್ತೆ. ಸಾನ್ವಿನ್ ಸಾಂಗ್ ಪನ್ಪೇರು. ಬೆಂಡೆಕಾಯಿ ತೊಂಡೆಕಾಯಿ ತೂತಾರ್ ನಿಕುಲು, ಅಲ್ಲಿ ಪಂತಿನೇನ್ ತೂತಾರೆ. ಇನಿ ನಮ್ಮ ಆ ಕಲ್ಲಾವ್. ಇನಿ ನಮ್ಮ ಓ ಸಾಂಗ್ ಪನ್ಕ ಸಾನ್ವಿ. ಬೆಂಡೆಕಾಯಿ. ಬೆಂಡೆಕಾಯಿ ಆತನತಿ. ಒಂದು ಎರಡು ಪನ್ಕನೆ. ಒಂದು ಎರಡು, ಮೂರು ನಾಲ್ಕು, ನಾಲ್ಕು, ಐದು ಆರು, ಆಹಾ, ಐದು ಆರು, ಸಾರು, ಏಳು ಎಂಟು, ಅವ ಏಳು ಎಂಟು, ಓ ದಂಟು, ಪಲ್ಯಕ್ಕೆ ದಂಟು she. ಒಂಬತ್ತು ಹತ್ತು, ಒಂಬತ್ತು ಹತ್ತು. ತುಲೆ ಹೆಂಗನ್ನ ಸಾನ್ ಬಾಬಾ ತುಲೆ, ಮೆಲ್ಲ ಕಲ್ಲನ್ ಬಾಯ ಪಟ್ರೆ ತೆಗೆದುಕೊಳ್ತೀವಿ. ಒಂಬತ್ತು ಹತ್ತು, ಎಲೆ ಮುರಿದೆತ್ತು. ಒಂದರಿಂದ ಹತ್ತು, ಒಂದರಿಂದ ಹತ್ತು, ಒಂದರಿಂದ ಹತ್ತು. ಹ ಅಲ್ಲ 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 ಅಲ್ಲ. ಒಂದರಿಂದ ಹತ್ತು. ಹ ಬಕ್ಕ, ಒಂದರಿಂದ ಹತ್ತು. ಹಾ ಬಕ್ಕ, ಬಕ್ಕದ ಅದೇ ಊಟದ ಆಟವು. ಗೈಸ್ತುಲೆ, ಸಾನ್ ಬಾಬಾ ಗಜ್ಜಿ ರಂಜಿ ರಡ್ಡು ಸುಸುರ್ ಕಡ್ಡಿ ಇವತ್ತೊಂಬೈದೆ. ರೆಡ್ ಬಾಕ್ಸ್ ಬಾರಿ ಖುಷಿ ಇತ್ತೇನೆ ಬಿಡು ಹುಡುಗೆ. ಸುಸುರ್ ಕಡ್ಡಿ ಅದೇ ಸಾನ್ವಿ? ಇರ ಸುಸುರ್ ಕಡ್ಡಿ ಬುಡ್ದು ಗೊತ್ತುಂಡೆ ಈಗ. ಸುಸುರ್ ಕಡ್ಡಿ ಬಿಡ್ರೆ ದೊಡ್ಡ ತುಲೆ ಎಂಚ ತೋಜಾಯಿರಿ. ಸುಸುರ್ ಕಡ್ಡಿ ಪೊತ್ತುಜಿ. ಆ ಹಾ ತಿರ್ತಂತಲೆ ಜಾಲ್ಡಂತಲೆ. ಅಯ್ಯ ಅತ್ತೆ ಕಣ, ಅವು ಜೋರುಡು ಗಾಳಿ ಬೀಜೊಂದುಂಡು. ಬಾರಿ ಗಾಳಿ ಬೀಜೊಂದುಂಡು. ರಾತ್ರಿಗೆ ಬಿಟ್ಟಿಜಿಂಡಲ ಅದೇ ತೂಪಿಂತಲೆ. ಬಾರಿ ಇಂಟ್ರೆಸ್ಟೆಡ್ ತೂಪೇರ್. ಆ ಪತ್ತಲೆ ಪತ್ತಲೆ. ಶೈ ಶೈ ಮಬಲೆ ಶೈ ಶೈ. ಅಲೆ ಅಲೆ ಅಲೆ. ಕೊರ್ ಪತ್ತಲೆ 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 ಪೊಲೆ. ತಾಗುಜಿ ಮಗ, ತಾಲಾಪುಜು ನಿಚ್ಚಮ್ಮ, ತಾಲಾಪುಜಿ. ಪುಗೆ ಬರ್ಪುಂಡೆ ಒಂದಲ್ಲ. ದೊಡ್ಡ ತೊಲೆ ಬತ್ತದೀನಿ. ಮೂಜಿ ಮೂಜಿ ಬತ್ತ ಒಂದೇರು ದೊಡ್ಡ. ಹ ಹ ಪೊಲೆ. ಹಾ, ಅಂಚಿನ ಪೊಲೆ ಇತ್ತೆ ಎಂಕುಲು ಸೀದಾ ಒಂಚೂರು ಪೇಂಟ್ ಎಕ್ಪುದಾಡಿ. ಅದೇ ಪಂಡ ಕೆಲವು ಶಾಪಿಂಗ್ ಆರೆಂಡು. ಕೋಡೆ ಡ್ರೆಸ್ ಕೋಡೆದೆ ತೋನಿ ನಮ್ಮ. ಅಂಚದ ಐಟ್ಲ ರಾಜರಿಗ್ ಒಂಜಿ ರಡ್ಡ್ ಡ್ರೆಸ್ ಆವೊಂದಿಜ್ಜಿ, ರಿಟರ್ನ್ ಮನ್ಪರೆಂಡು. ಸೊ ಸೀದಾ ಕಿನಿಗೊಳ್ಳಿ ಬೊಕ್ಕ ಮುಲ್ಕಿಗ್ ಬೋರೆಂಡು. ಸೊ ತೂಕ ಪೋಯಿನ ಮತ್ತೆ ಗೆಸ್ತುಲೆ. ರಾಜರ್ ಬಾರಿ ಬಿಸಿ, ಬಾರಿ ಬಿಸಿ. ದೀಪಾವಳಿ ದಾನಿ ಎಂಕ್ಲೆಗ್ ಒಂಜಿ ವಿಶ್ ಮಲ್ಪರೆ ಇಜ್ಜಿರಾರ್. ಹ್ಯಾಪಿ ದೀಪಾವಳಿ. ಹ್ಯಾಪಿ ದೀಪಾವಳಿ ಇತ್ತೆ ಪನಿ ಬೊಕ್ಕ ಅತ್ತೆ ರಾಜರೇ? ಹ್ಮ್. ದಾದ ಮಲ್ಪುನು? ತುಲೆ, ಒಂದು ಕೋಡೆದೆ ತೊಂದಿನ ಡ್ರೆಸ್ ರಾಜರಿಗ್. ಇನಿ ಪಾಡ್ದಾಂಡ್ ಐಟ್ ರಡ್ಡ್ ಡ್ರೆಸ್ ಆಪು ಜೊತೆ. ಎಲ್ಲ ಅರ್ಧದೆಲ್ಲ ನಿಂದೆನೆ. ಜಾಲಿ. ನೀನು ಉದ್ದವಾ? ನಿಮ್ಗೆ ಇಷ್ಟ ಬರುತ್ತೆ ಸರ್ ಇದರಲ್ಲಿ. ಸ್ವಲ್ಪ ಇದು ಕಾಟನ್ ಮೆಟೀರಿಯಲ್. ಹೋಯ್, ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್. ಗೈಸ್, ಯಾನ ರಾಜರ್ಲ ಒಂಜಿ ಚರ್ಮುರಿ ತಿನ್ಕ ಬಂದು ಬರ್ತಾ. ಅವ್ರು ಲೈಟ್ ಒಂಜಿ ಬರ್ರೆ ಉಂಡು. ಸೊ ಸ್ಟಾಕ್ ಇಜ್ಜಿಗೆ ಲೈಟ್ದ. ಅಂಚ ಅದು ಎಂತು ಕಾಪಡದ ಹೈಕೋಸ್ಕರ ಚರ್ಮುರಿ ಅಂದು ಅವು ಇಡೀ ಕನೆಲ್ಲ ಅವನು ಹಿಡ್ದು. ಅವು ಒಂಜಿ ರಡು ಮೂಜಿ ಲಿಮಿಟೆಡ್ ಇತ್ತು ನನ್ನ ಲೈಕ್ ಅದೇ. ಅವು ಬಾರಿ ಬಂಗಲ ಮಾರೆ ಎಲ್ಲಿ ಪಿಕ್ಚರ್. ಹ್ಮ್ ಹ್ಮ್. ರಡ್ಡು ಒಟ್ಟಿಗೆ. ಗೈಸ್, ಎಂಕುಲುತ್ತೆ ರೈಲ್ದ ಗೇಟ್ ದೈಟ ಬರ್ತಾ. ರಾಜರ್ ತುಲೆ, ರಾಜರ್ ಎಂಚ ರೈಲ್ದ ಗೇಟ್ ಕೂಡ? ಹ್ಮ್, ಎಂಚಿನ ಅವ ನಮ್ಮ ಶಾರ್ಟ್ಸ್ ಅನ್ನೇ ತಗೊಂಡಿಲ್ಲ ನೀನಿತ್ತ ಇಂಥ ಶಾರ್ಟ್ಸ್ ನಮ್ಮ. ಇತ್ತದು. ಇತ್ತದುವಿನ. ವೆರಿ ಗುಡ್, ವೆರಿ ಗುಡ್. ರೈಲ್ ನಲ್ಲ ಬೈಜಿ ಗೈಸ್. ತುಲೆ ಗೈಸ್, ತುಲೆ ಗೀತಕ್ಕ ಬತ್ತು ಕುಲ್ದೇರ್ ಮಾರೆ ಮೂಲ. ಎಂಗಲ್ಲ ಸಾನ್ ಬಾಬಾಗ ಸುಸುರು ಗಾಡ್ಲ ತಿಕ್ಕದಾನ್ ಆತ ಸಾನ್ವಿ. ದೊಡ್ಡ ಬನ್ನಿ, ದೊಡ್ಡ ಸುಸು ಕಟ್ಬಿಟ್ರೆ. ಹ್ಯಾಪಿ ದೀಪಾವಳಿ ಬಂಡಾರ ದೊಡ್ಡಾಗ. ಹಾ, ಹ್ಯಾಪಿ ದೀಪಾವಳಿ ಗೀತಕ್ಕ. ದೀಪಾವಳಿ ಗೊತ್ತೀನಿ ಇದು ಒಂದು ಗೀತಕ್ಕ. ಎಂಕ್ಲೆನ್ ತೂರ್ ಅಂದ್ ಮಾರೆ. ಎಂಕುಲು ಹೆಜ್ಜೆ ಹೆಜ್ಜಿನ. ಓ, ಬಾರಿ ಪುಗೆ ಉಂಡು ಮತ್ತೆ. ವಾ, ಶಿಪ್ಪರ್. ಮೆಲ್ಲ ಮೆಲ್ಲ. ವಾ, ದೂರ ಬತ್ಲೆ, ದೂರ ಬತ್ಲೆ. ಅಮ್ಮಲ ಬತ್ತೆ ಶಿಪ್ಪರ್. ಮಾಮಿ ಓಡಿ ಬರ್ತೀನಿ. ಹ್ಯಾಪಿ ದೀಪಾವಳಿ, ದೀಪಾವಳಿ. ಕೈ ಮೆಲ್ಲ ಮೆಲ್ಲ. ಮೆಲ್ಲ ಮೆಲ್ಲ. ಅಂದ್ ಬಾರಿ ಬುಗೆ. ಗಸ್ತುಲೆ ಮೂಲು ರಾಜೇರ್ ದಾದನ ಹೋಯ್ತೊಂದು ಹೋಯ್ತೊಂದು. ಎಂಚ ನಾನು ದಂಡದ ಅಂಚು ಪೋಚೀರು. ಅದೇ ಹೋಯ್ತೊಂದು ಹೋಯ್ತೊಂದು. ಈ ಲೈಟ್ನೆ ಬುಡ್ಪಾರುನನೇ ಮಲ್ಲ ಸಮಸ್ಯೆ ಗೈಸ್. ಎಂಕುಲು ಒಂಜಿ ಲೈಟ್ ಕಂತ ಮಾರೆ, ಒಂಜಿ ಈಸಿ ಆಪುಂಡು. ಬಟ್ ಅವು ಲೈಟ್ ತುಲೆ, ಒಂದು ಲೈಟ್ ಕೊಡ್ತೇರೆ ಎಂಕುಲು ನೇಲ ಅವನ. ಎಂಕ್ ಎಂಕ್ ಐಡಿಯಾ ನಿಜ. ನೇಲ ಅವನ ಲೈಟ್ ಕೊರ್ಲೆ ಅಂತ ಅಂತೀನಿ. ಅವು ಕೂಡ ಅಂಗಡಿ ಶಾಪ್ ತೋಜಾಯ ಮಾರೆ. ಆಂಡಲ ಎಂಕ್ಲೆಗ್ ತಿಕ್ಕಿನ ಇಂಚಿನನೇ ಲೈಟ್. ಬೊಕ ನಮ್ಮ ದೀಪಾವಳಿ ಪೂರ ಮುಗಿದಾಯ್ ಬೊಕ ಪೋತೊಡತೆ ಬಾವ. ಅದೇ ಈರೇ ಪೂರ ಮಲ್ತೀನಿ. ಸರಿಗ ಇತ್ತೆ ರಬ್ಬರಪ್ಪ ಎಂಕ್ಲೊಂಜಿ ಲೈಟನ್ನು ಪಾಡುವ. ಈ ದಂಡೆಲ ಪೂರ ಲೈಟ್ ಪಾಡೊಡಿತ್ತೆ. ಲೈಟ್ ಪೂರ ಪಾಡ್ದಾಯ್ ಬೊಕ್ಕ ತೂಕ ಎಂಚ ವ್ಯೂ ತೋಜುಂಡು ಪಂದ್. ಅದೇ ರಾಜರೇ? ಎಸ್.